ಹಾಯ್, ಯಾನ್ ಇನಿ ನಿಗಲೊಟ್ಟು ಶೇರ್ ಮಲ್ಪುನ ರೆಸಿಪಿ ಮಸ್ತ್ ಸಿಂಪಲ್ ರೆಸಿಪಿ, ಈಸಿ ರೆಸಿಪಿ, ಅಂಚನೆ ಟೇಸ್ಟ್ ಆಯಿನ ರೆಸಿಪಿ. ಅವೆ ಇಡ್ಲಿದ ಚಿಲ್ಲಿ ಮಲ್ತೊಂದುಲ್ಲೆ ಯಾನ್. ಇಡ್ಲಿ ಚಿಲ್ಲಿ ಸಿಂಪಲ್ ರೆಸಿಪಿ ಅಂಡ್ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು. ನಮ ಏಪಲ ಇಡ್ಲಿ ಪೂರ ಮಲ್ಪ ಮಲ್ತುದು ಒರಿಂಡ ಅವೆನ್ ದಾದ ಮಲ್ಪುನು ಮನದಾನಿಲ ಅವೆನೆ ಬೆಚ್ಚ ಮಲ್ತ್ ತಿನ್ರೆಗ್ ಒಂಜಿ ಆತ್ ಎಡ್ಡೆ ಟೇಸ್ಟ್ ಆಪುಜಿ. ಅಂಚಾದ್ ನಮ ಅವೆನ್ ಒಂಚೂರು ಡಿಫ್ರೆಂಟ್ ಆದ್ ಮಲ್ಪೊಡಾಪುಂಡು. ಯಾನ್ ಇನಿ ನಿಗಲೊಟ್ಟು ಸಿಂಪಲ್ ಇಡ್ಲಿ ಚಿಲ್ಲಿದ ರೆಸಿಪಿ ಶೇರ್ ಮಲ್ತೊಂದುಲ್ಲೆ. ಉಂದು ಟೇಸ್ಟ್ಲ ಮಸ್ತ್ ಎಡ್ಡೆ ಆಪುಂಡು ಬೊಕ ಈಸಿಲ ಉಂಡು ಬೊಕ ಒಂಜಿ ಬೇತೆ ಡಿಫ್ರೆಂಟ್ ನಮಕ್ ಒಂಜಿ ಚಾಕ್ ತಿಂಡ್ರೆಲ ಆಪುಂಡು. ಅವೆನ್ ಎಂಚ ಮಲ್ಪುನು ಪಂದ್ ಯಾನ್ ನಿಗಲೊಟ್ಟು ಇತ್ತೆ ಶೇರ್ ಮಲ್ಪುವೆ. ಅಂಚನೆ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತೂಂದುಲ್ಲೆರ್ ಅಂಡ ಸಬ್ಸ್ಕ್ರೈಬ್ ಮಲ್ಚಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಅಂಚನೆ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಬೊಕ ಶೇರ್ಲ ಮಲ್ಪುಲೆ, ಬೊಕ ಸಪೋರ್ಟ್ ಮಲ್ಪುಲೆ. ಇತ್ತೆ ಇಡ್ಲಿ ಚಿಲ್ಲಿ ಎಂಚ ಮಲ್ಪುನು ಪಂದ್ ತೂಕ. ಮಸಾಲ ಇಡ್ಲಿಲ ಪನೊಲಿ ನೆಕ್, ಇಡ್ಲಿ ಚಿಲ್ಲಿಲ ಪನೊಲಿ. ನಿಕಲೆಗ್ ಒವು ಇಷ್ಟ ಆಪುಂಡು ಅಂಚ ನಿಕುಲು ಆ ಡಿಶ್ ಮಲ್ಪೊಲಿ. ಎಂಚ ಮಲ್ಪುನು ತೂಕ ಅವೆನ್. ಅಲ್ಲಿ ಇಡ್ಲಿ ಚಿಲ್ಲಿ ಮಲ್ಪರೆಗ್ ಫಸ್ಟ್ ನಮ ಇಡ್ಲಿನ ಕಟ್ ಮಲ್ತ್ಗೆ ತೊನ್ಗ. ಯಾನ್ ಕೋಡೆ ಮಲ್ದಿನ ಇಡ್ಲಿ ಒರಿದುಂಡು, ಅಂಚಾದ್ ಇಡ್ಲಿ ಇದ ಚಿಲ್ಲಿ ಮಲ್ಪುಗ ಪಂದ್. ಇಡ್ಲಿ ಯಾನ್ ಪೂರ ಇಡ್ಲಿ ಯೂಸ್ ಮಲ್ತೊಂದಿಜ್ಜಿ, ಒಂಜಿ ಏಳೆಣ್ಮ ಇಡ್ಲಿ ಕಟ್ ಮಲ್ತ್ಗೆ ತೊನ್ವೆ. ಅಂಚನೆ ಒಂಜಿ ನೀರುಳ್ಳಿ, ಮೂಜಿ ಕಾಯಿ ಮುಂಚಿ, ಒಂಜಿ ಶಿಮ್ಲಾ ಮಿರ್ಚಿ, ಅಡ್ ಬೊಕ ಶುಂಠಿ ಬೊಕ ಬೆಳ್ಳುಳ್ಳಿ ಉಂದೆನ್ನ ಸಣ್ಣ ಕಟ್ ಮಲ್ತುದು ದೀತೆ ಯಾನ್. ಇಂಚಿ ಕಡಾಯಿಡ್ ಒಂತೆ ಎಣ್ಣೆ ಪಾಡ್ದ್ ತಾರೆದ ಎಣ್ಣೆ ಪಾಡ್ದೆ ಯಾನ್. ಎಣ್ಣೆ ಒಂಚೂರು ಬೆಚ್ಚಾಡ್, ಎಣ್ಣೆ ಬೆಚ್ಚಾಕಿ ನೆಕ್ ಒಂಚೂರು ಸಾಸಿಮೆ ಪಾಡೊನ್ವೆನ್. ಸಾಸಿಮೆ ಪೂಡ ಎಣ್ಣೆಡ್ದ್ ಬೊಕ್ಕ ನೆಕ್ ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿನ್ ಪಾಡ್ವೆ. ಶುಂಠಿ ಬೆಳ್ಳುಳ್ಳಿ ಇಂಚನೆ ಕಟ್ ಮಲ್ತುದು ಪಾಡೊಡು, ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡೊಡ್ಚಿ. ಒಂಚೂರು ಫ್ರೈ ಆವಡ್. ನೆಕ್ ಚೂರು ಎಣ್ಣೆಲ ಜಾಸ್ತಿ ಇಪ್ಪುಂಡು. ಇತ್ತೆ ಕಟ್ ಮಲ್ತಿತ್ತಿನ ಕಾಯಿ ಮುಂಚಿ ಪಾಡೊಂದುಲ್ಲೆ. ಯಾನ್ ಮೂಜಿ ಕಾಯಿ ಮುಂಚಿನ ಸಣ್ಣ ಕಟ್ ಮಲ್ತ್ ಪಾಡ್ದೆ, ಖಾರ ಲಾಯ್ಕ್ ಆವೊಡು ಪಂದ್. ಟೇಸ್ಟ್ಲ ಎಡ್ಡೆ ಆಪುಂಡು ಕಾಯಿ ಮುಂಚಿ ಪಾಡ್ನೆಟ್. ಮುಂಚಿ ಚೂರು ಫ್ರೈ ಆಯಿ ಬೊಕ್ಕ ಕಟ್ ಮಲ್ತಿತ್ತಿನ ನೀರುಳ್ಳಿ ಪಾಡೊಂದುಲ್ಲೆ ಯಾನ್. ಇತ್ತೆ ಯಾನ್ ಮಲ್ಲ ಒಂಜಿ ನೀರುಳ್ಳಿ ಪಾಡ್ದೆ. ನೀರುಳ್ಳಿ ಪಾಡ್ದೆ ಬೊಕ್ಕ ಸರಿ ಒಂಚೂರು ಕೊರ್ದು ಉಂದೆನ್ ಮಿಕ್ಸ್ ಮಲ್ತುದು ಫ್ರೈ ಮಲ್ಪುಗ. ನಿಕ್ಲೆ ಇಷ್ಟ ಇತ್ತಿನ ಒಂಜಿ ಟೊಮೆಟೊಲ ಪಾಡೊಲಿ, ಕೆಲವರಿಗೆ ಇಷ್ಟ ಆಪುಂಡು. ಎಂಕ್ ಟೊಮೆಟೊ ಬೊಡ್ಚಿ ಪಂದ್ ಯಾನ್ ಟೊಮೆಟೊ ಪಾಡೊಂದಿಜ್ಜಿ ನೆಕ್. ನೀರುಳ್ಳಿಲ ಚೂರು ಫ್ರೈ ಆತುಂಡು. ಚೂರು ಉಪ್ಪು ಪಾಡ್ವೆ ನೆಕ್, ರುಚಿಗೆ ಬೋಡು ಆತ್ ಉಪ್ಪು ಪಾಡೊಂದುಲ್ಲೆ. ಇಡ್ಲಿಗತ್ ನೀರುಳ್ಳಿ ಬೊಕ್ಕ ಶಿಮ್ಲಾ ಮಿರ್ಚಿ ಪಾಡೊಂದುಲ್ಲೆ, ಐಕೋಸ್ಕರ ಯಾನ್ ಉಪ್ಪು ಪಾಡುನು. ಶಿಮ್ಲಾ ಮಿರ್ಚಿ ಕಟ್ ಮಲ್ತಿತ್ತಿನ ನೆಕ್ ಪಾಡೊಂದುಲ್ಲೆ. ಉಂದುಲ ಚೂರು ಪೊರ್ತು ಬೇಯೋಡಾತೆ. ಇತ್ತೆ ಯಾನ್ ರೆಡ್ ಚಿಲ್ಲಿ ಸಾಸ್ ಪಾಡೊಂದುಲ್ಲೆ. ಜಾಸ್ತಿ ಖಾರ ಬೋಡುಂದಾಂಡ ಸೆಜ್ವಾನ್ ಸಾಸ್ಲ ಆ್ಯಡ್ ಮಲ್ಪೊಲಿ ನೆಕ್. ಇತ್ತೆ ಯಾನ್ ಸೋಯಾ ಸಾಸ್ ಪಾಡಿಯೆ ಒಂಜಿ ಅರ್ಧ ಸ್ಪೂನ್ ದಾತ್. ಜಾಸ್ತಿ ಪಾಡೊಂದಿಜ್ಜಿ ಯಾನ್ ಒವ್ಲ ಸಾಸ್, ಒಂತೆ ಪಾಡೊಂದುಲ್ಲೆ. ಖಾರ ಜಾಸ್ತಿ ಬೋಡಾಂಡ ರೆಡ್ ಚಿಲ್ಲಿ ಸಾಸ್ಲ ಜಾಸ್ತಿ ಪಾಡೊಲಿ, ಚಿನ್ನ ಸೆಜ್ವಾನ್ ಸಾಸ್ ಪಾಡೊನೊಲಿ. ಒಂದು ರಡ್ಡ್ಲ ಪಾಡ್ದು ಸರಿ ಮಿಕ್ಸ್ ಮಲ್ತೊಂಡೆ. ಇತ್ತೆ ಯಾನ್ ನೆಕ್ ಟೊಮೆಟೊ ಕೆಚಪ್ ಪಾಡೊಂದುಲ್ಲೆ. ಒಂಥರ ಪುಳಿ ಪುಳಿ ಜಾಸ್ತಿ ಟೇಸ್ಟ್ ಬೋಡುಂದಾಂಡ ಪುಳಿ ತಿಪ್ಪೆದ ಲೆಕ್ಕ ಟೊಮೆಟೊ ಕೆಚಪ್ ಜಾಸ್ತಿ ಪಾಡೊನೊಲಿ. ಟೊಮೆಟೊ ಕೆಚಪ್ ಜಾಸ್ತಿ ಪಾಡ್ಜಡ ಒಂಚೂರು ಶುಗರ್ ಆ್ಯಡ್ ಮಲ್ಪೊಲಿ, ಸ್ವೀಟ್ ಬೋಡುಂದಾಂಡ. ಯಾನ್ ಸ್ವೀಟ್ ಆದ್ ಮಲ್ತೊಂದಿಜ್ಜಿ, ಅಂಚದ ಶುಗರ್ ಆ್ಯಡ್ ಮಲ್ದಿಜ್ಜಿ ಯಾನ್, ಸಕ್ಕರೆ ಪಾಡೊಂದಿಜ್ಜಿ. ಇತ್ತೆ ತೂಲೆ ಒಂಜಿ ಅರ್ಧ ಗ್ಲಾಸ್ ಆತ್ ಯಾನ್ ನೀರು ಪಾಡುವೆ. ದಾಯೆ ಪಂಡ ಇಡ್ಲಿ ಪಾಡ್ದ್ ಬೊಕ್ಕ ಅವು ಮಸ್ತ್ ಡ್ರೈ ಆವರೆಗ್ ಬಲ್ಲಿ. ಒಂದು ಮಸಾಲ ಚೂರು ನೀರು ಪಾಡ್ದ್ ಕುದ್ಯಾವೊಡು ನಮ. ಒಂಜಿ ಅರ್ಧ ಗ್ಲಾಸ್ ಆತ್ ಪಾಡಿಯೊಡಿ ಅವು. ಇತ್ತೆ ಯಾನ್ ನೆಕ್ಕ್ ಇಡ್ಲಿ ಪಾಡೊಂದುಲ್ಲೆ. ಇಂಚ ಪೀಸ್ ಮಲ್ತುದು ಗೆತೊಂದೆ ಯಾನ್, ಕಟ್ ಮಲ್ತುದು ದೀತೆ. ಇತ್ತೆ ಒಂದು ಸರಿ ಕೊದ್ಯಾಡ್ ಐಡ್ದ್ ಬೊಕ್ಕ ನೆಕ್ಕ್ ಇಡ್ಲಿ ಪಾಡುವೆ ಯಾನ್. ಉಂದೆನ್ ಮಿಕ್ಸ್ ಮಲ್ಪೊಡು. ಇಡ್ಲಿ ಆನ್ಯಾನಿ ಮಲ್ಪುನ ಮಸ್ತ್ ಸಾಫ್ಟ್ ಇಪ್ಪುಂಡು. ದುಮ್ನಂದು ಇಡ್ಲಿ ಒಂಚೂರು ಕಡಕ್ ಇಪ್ಪುಂಡು. ಅದ ಇಂಚ ಚಿಲ್ಲಿ ಮಲ್ಪರೆಗ್ ಮಸ್ತ್ ಎಡ್ಡೆ ಆಪುಂಡು. ಇಡ್ಲಿ ಸಿಂಪಲ್ ರೆಸಿಪಿ ಉಂದು ಅಂಡ ಟೇಸ್ಟ್ ಮಸ್ತ್ ಎಡ್ಡೆ ಇಪ್ಪುಂಡು. ನಿಕುಲವರ ಒಂದಿನ ಟ್ರೈ ಮಲ್ತು ತೂಲೆ. ಮಸಾಲ ಸರಿ ಮಿಕ್ಸ್ ಮಲ್ತೊನ್ಲೆ. ಸರಿ ಮಿಕ್ಸ್ ಆಂಡ್ ಒಂದು ರೆಡಿ ಆಂಡ್. ತೆನ್ನಿಕ್ ಕಟ್ ಮಲ್ತಿದ್ದಿನ ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ. ಇತ್ತೆ ಗ್ಯಾಸ್ ಆಫ್ ಮಲ್ಪೇನು. ಒಂಜಿ ಪ್ಲೇಟಿಗೆ ಪಾಡೊಂದುಲ್ಲೇನು. ಮಸ್ತ್ ಎಡ್ಡೆ ರುಚಿ ಆಪುಂಡು. ನಿಕುಲವರ ಒಂದಿನ ಖಂಡಿತ ಟ್ರೈ ಮಲ್ತುದು ತೂಲೆ. ಇಡ್ಲಿ ಏಪಲ ಒರಿದಿತ್ತುಂಡ ಇಂಚ ಟ್ರೈ ಮಲ್ಪುಲೆ. ಈಸಿ ಮೆಥಡ್ ಇತ್ತಿನ ಟೇಸ್ಟ್ ಆಯಿನ ಇಡ್ಲಿ ಚಿಲ್ಲಿ ರೆಡಿ ಆತು ನಿನ್ನ. ಇಡ್ಲಿ ಚಿಲ್ಲಿದ ರೆಸಿಪಿ ನಿಕಲೆಗ್ ಇಷ್ಟ ಆದಿಪ್ಪುಂದಿನ್ವೆ. ಇಷ್ಟ ಅಂಡ ಒಂಜಿ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ ಬೊಕ್ಕ ಶೇರ್ಲ ಮಲ್ಪುಲೆ. ನಿಕುಲವರ ಒಂದಿನ ಟ್ರೈ ಮಲ್ಪುಲೆ. ಎಡ್ಡೆ ಅಂಡ ಎಡ್ಡೆ ಆತ್ ಚಟಲ ಇಂಕ್ ಕಮೆಂಟ್ ಮಲ್ಪನ್ಲೆ. ನಿಕಲೆಗ್ ಒಂದು ಯಾನ್ ಮಲ್ದಿನ ರೆಸಿಪಿ ಇಷ್ಟ ಆದಿಪ್ಪುಂದಿನ್ವೆ. ಇಷ್ಟ ಅಂಡ ಒಂಜಿ ಲೈಕ್ ಮಲ್ಪುಲೆ. Okay, bye.